ನಮಸ್ಕಾರ. ಇನಿ ನಿರೀಕ್ಷರ ಮದ್ನೆ ನಿರೀಕ್ಷೆಯನ್ನ ಮೋಕೆದ ರೆಡ್ನೆ ವ್ಯಕ್ತಿ ಅಂಕುಲ್ ಪಂಡ ಎಲ್ಲಿಯಡ್ ದಿಜ್ಜಿ ಮಲ್ಲ ಒಟ್ಟುಡ ಆತಜ ಯಾನ್ ಬೇತೆ ಆಲ್ ಬೇತೆ ಇತ್ತಲು ಆಂಡಲೆಂಕಲ್ಲ ಮೋಕೆ ಮಸ್ತ್ ಉಂಡೆ ಕಲ್ದ ಎಲ್ಲಿಯವ್ರ ದಿಂಚಿಲ್ಲ ಇದು ಮುಟ್ಟ ಏನೈತಿನಲ್ಲಿ ಇಲ್ಲಡಿಕಲ್ಲ ಮುಜ್ಜಿ ಪೊಂಜುಕ್ಲಿಗೆ ಆಂಜುಕ್ಲಿಗೆ ಉದ್ದಿನ ಆಲೆ ಆಲ್ನ ಮದ್ಮೆ ತೋಂದುಲ್ಲ ಆಲ್ ಪೊಯ್ವಕ್ಕೆ ಎಂಕಲೆಗೆ ಮಸ್ತ್ ಇಲ್ಲದ ಒಂಜಿ ಆಧಾರ ಇಜ್ಜಿ ಎಂಕಲೆಗೆ ಅಂಚ ಆಪಣೆಗೆ ಮಸ್ತ್ ಬೇಜಾರು ಆಪಣು ಅಲ್ಲ ಬಗ್ಗೆ ಹೋಗ್ಲ ಆಂಜುಕ್ಲೆ ಕಮ್ಮಿ ಇಜ್ಜಿ ಅಲ್ಲ ಅಂಚ ಅಲ್ಲಿ ನಡು ಬಂದದು वीरान क्यों है ये जहां, वीरान क्यों है जहां, क्या इसमें तेरे नैन नहीं है, क्या इसमें तेरे नैन नहीं है। Hi Shuni, congratulations and all the very best for the new life. Enjoy. छलके जो आंसू तेरे लगते हैं मुझको मेरे, खुशियों में भी तेरी। Happy married life, Niriksha and Rohit Anna.